guys, welcome to my channel. Maka enjallar mata. So kellar and endwe. Chena inita log start malpuga. With sokda putule. Salon podu barka. Salon podu haircut malte. Ante parlade barka. Salon rate la antene malpa rate ಜಾಸ್ತಿ ಮಾರ. ಮುಲ್ತಾ 15,000 ಗೆ ತಂಬೇರೆ. 15,000 ಬಂಡ 450 ರೂಪಾಯಿ ಹಾಕೊಂಡು. ಇಂಡಿಯಾಡ ಅಣ್ಣ 150 ರೂಪಾಯಿ ಹೇರ್ ಕಟ್ ಹಾಕೊಂಡು. मोल भयंकर पीरिया पोदवरक अंजुंड मुल्पने कैताल्डे इपड़े 10,000 अल्लाडे पोयरेगला अवे डबल खर्च नेक्के पोदवरक मुल्प नम इंडियन सैलून इतने अगलेटे कट मल्पेर मुल्तगल सैलून नड़सरी इंडियन सैलून पोद कट मल्परक रे पूमार ओंदुल्ले हाउ मच दिस वन 20 for which one? This one? 20. And this one rose? Yeah, 20. All of 20. Kushanda pura chair pura maltandu pura ready. Mol malpane road side and malte mugal maran pura. ಒಂದು ಪೂರ ಮೂಲ ಪೂರ ರೋಡ್ ಸೈಡ್ ಪೂರ ಮೊಲ್ತಡ್ ಅಡೆ ಮುಟ್ಟ ಉಂಡು ಅಡ್ಡೆ ಡಿಸೈನ್ ಪೂರ ಅಡ್ಡೆ ಮಲ್ಪೇರು ಚಿಡ್ಲ ಉಂಡು ಇಲ್ಲ ಬೋರ್ಡ್ ಆಪಿ ಲೆಕ್ಕ ಸೆಟ್ ಉಂಡು ಹೋಟೆಲ್ಗೆ ಎಂಜಾ ಬೋರ್ಡು ಹೋಟೆಲ್ಗೆಲ್ಲ ಉಂಡು ಪೂರ ಆರ್ಡ್ರ್ ಕೊಂಡಾಗಲು ಮಲ್ತು ಕೊರ್ಪೇರು ಮೊಗಲ್ ಜಾಸ್ತಿ ದಿನ ತಾಗೋಜೇರು 10 ದಿನ ತಲೆ ಮಲ್ತು ಕೊರ್ಪೇರು ಮೊಗಲ್ ಪೂರ ಪೂರ ಕಣ್ಣೊಂದಿನ ಸಾಮಾನು ಪೂರ ಮೊಗಲ್ ಮಾರು ಚಿಡ್ ನರ್ಸರಿ ಉಂಡು ಮಲ್ತೋಡು ಬಸದಿನ ಅಡೆ ಮುಂಟ ನರ್ಸರಿ गुलाबी वातावरण है. How much? 1 bunch 5,000. Hero sara unde main sara igi. Anji water si loot. Molanji unde potangadi avalla podanji rate anji kendad barka. Yet panper ande tooka. Adu ponnal marandilla. How much this rose? 5,000. 5,000. And this one? 7. Do you have rose? No rose. Red rose? 5,000. 5,000. 5,000 this one. Yeah. How many pieces inside? 20. Red rose? No red rose. I need your bouquet. Gift it. Red rose how much? Red rose you have called 5,000. 5,000. Do I need a bouquet? I know I will come. ಒಂಜೊಂಜಿ ಕಡೆ ಒಂಜೊಂಜಿ ರೇಟ್ ಬೇರೆ 10,000ಗೆ 5,000ಗೆ 20,000ಗೆ ಸಾರಿ ಬಾರ್ಬೇಕೆ ಮಲ್ತಂದ್ರೆ ತೂಕ Abra, how are you? How much is stick? 2,000. This one 2,000. And that one? 1,000. And giving banana. One
Banana one. How much one piece? 1,500. I'll come just now. ಆಣೆಯವರ ಮೂಲ ಸೆಲೂನು ಗೊತ್ತಿತ್ತೆ, ಇಂಡಿಯನ್ ಸೆಲೂನ್ ಇತ್ತಂದ್ರೆ ಓಲ್ ಬಣ್ಣ ಗೊತ್ತಿಜ್ಜಿ ಅವೇ ಐತೆ ನಾಡೊಂದಿಲ್ಲ. Coba bigger. One piece is how much this one? One piece. This is medium seal. 100. And this one? मुलांनी कुक्कदा मराठा मस्त पोहाता मूल इथे कुक्का पिने सीजन ಮೂಲ ಬೈಕ್ದಾಗಲಂಜಿ ಸಿಗ್ನಲ್ ನಾಡೋಲ್ಲ ಉಂತನಿಜ್ಜಿ ಓಪಿನಿ ಅಗಲೆ ಮುಲ್ತ ಗೌರ್ಮೆಂಟ್ ಉಂಡತ ದಾಲ ಅಲ್ಪಜರ್ ಮೂಲ ಫೈನ್ಲ ಬಾಡಜರ್ ಖಾಲಿ ಜನಕಲ್ ಪೋನಾಗ ಮಾತ್ರ ಜೀಬ್ರೋ ಕ್ರಾಸ್ ಡೌಲ್ ಮಾತ್ರ ಅಂತವೆ ಪಕ್ಕ ಬೇತೆ ಒಲ್ಲ ಉಂತಾವ ಜರಲ್ಲಿ ತರಕಾರಿ ಪುರ ಬಾಡ್ದೇರು ಕುಂಬಳದ ಬಿತ್ತು ಬೆಂಡೆ ಪೂರ ಮಾರ್ರೆಗ ಏನು ಆತ ದಪ್ಪಡ ಬಾಡ್ದಿತ್ತೇರು ನೇಜಿ ಬಾಡ್ಲೇಕ ಹೈಟ್ ದಪ್ಪ ಅಂಡ ಕುಂಬಡ ಪಂಡ ಹೈಟ್ ಅಲ್ಲ ಮಾರ್ರೆಗ ಅಂದಂತ ಪೂರ ಮಾರೆ ಆತ ದಪ್ಪ ಅಂಡ ನೇಜಿ ಬಾಡ್ಲೆಕ್ಕ ಆತನ ಕರ್ಣದ ಕೈಲ್ ಅವಲಂಜಿ ಉಂಡ ಮಲ್ಲ ಉಂಡು ಕೈಲ್ त्यात मला कायल तुले ಮಾದ್ರಂಗಿದ ಗಿಡ ಮಾದ್ರಂಗಿ ಒಂದು ಗಿರಂಗಿದ ಬೂರು ಒಂದು ಎತ್ತ ಕೈಪ್ ಮಲ್ತದಿನ ಪೇರು ಮೊಗಲ್ ಈ ತಪ್ಪನು ಒಂದು ಅವಾಡೆ ಒಂದು ಕುಂಬಳದ ಅಂಚಿಡು ಜೋಳದ ಅರ್ಕಿ ಸಾಂಗಿದ್ದೆ ಹ್ಯಾಂಡ್ ಹೇರ್ ಕಟ್ ಮಾಡ್ತದೆ ಕಾಂಪ್ಲೆಕ್ಸ್ ತುಲೆ ಎಂಚಂಡು ರೋಡ್ ಸೈಡ್ ಪೋಂದಿಲ್ಲ ಬ್ರದರ್. What is your name? Iba. Walk out to the Yutat Malon. Nantakin. Son, how much? One for how much? What? One piece how much? 5,000. Yeah. ಜಂಬು ಮಾತ್ರ ಕೊಡಕ್ಕೇನೆ ಉಂಡು ಜಂಬು ಒಂದು ಟೈಮ್ ಪಾಸ್ ಅಡ್ಡೆ ಸ್ವಲ್ಪ ಬೀಚದ ಸೈಡ್ ಅಡ್ಡ ಗಾಳಿ ಬರ್ಕೊಂಡು ಎಂಬೈಸಿ ಅವೊಂದುಂಡು ಒಂಜಿ ಮುಲ್ತೊಡು ಬಸದಿನಿ ಅಡೆಮುಟ್ಟ ಪೂರ ಎಂಬೈಸಿನೇ ಒಂದು ಕೆನಡಾದ ಎಂಬೈಸಿ ಅಂತ ಅವಲಂಜಿ ಉಂಡು ಟರ್ಕಿದಾಗ ಎಂಬೈಸಿ ಅವು ಮೂಲಂಜಿ ಉಂಡು ಒಂದು ಅಮೇರಿಕಾದನೋ ಒಂದು ಅಮೇರಿಕಾದ ಒಂಜಿ ಬದಾನೆದ ಗಿಡ ಉಂಡದಲ್ಲಿ ರೋಡ್ ಸೈಡ್ ಬದಾನೆ ಆತ ಪೂರ ರೋಡ್ ಸೈಡ್ ಬದಾನೆ ಮಟ್ಟುಗುಳ್ಳ